ವೆಲ್ಕಮ್ ಬ್ಯಾಕ್ ಅವರ್ ಯೂಟ್ಯೂಬ್ ಚಾನಲ್. ಇನ್ನೆಂಗ್ಲು ಗರಡಿ ಜಾತ್ರೆ ಪೋನಿಲ್ಲ ಕಕ್ಕೆ ಪದೌದ ಕೋಡೆ ಸ್ಟಾರ್ಟ್ ಆಗ್ತದೆ 13 ಇನಿ 14 ತಾರೀಕು ಇತ್ತೆ ನಮ್ಮ ಪೋನಿಲ್ಲ ಗಂಟೆ 7 ಗಂಟೆ ಅಂದು ಮಾತೆಲ್ಲ ಫ್ಯಾಮಿಲಿ ಸಮೇತ ಬೊಕ್ಕ ಉಂಬೆಲ್ಲ ಬರೋಂದಿರಲಿ ಸಮ್ಮಿತ್ ಪಣ್ಣದು ಉಂಬಿ ಭಾರಿ ಅರ್ಧ ಬಸ್ ಸೇರಿತ್ತೆ ಒಂದು 7 ಗಂಟೆ ಅನ್ನು ಬಣ್ಣಾಗ ಇತ್ತು ನನ್ನ ಪೋಪುನು 10 ಗಂಟೆ ಸ್ಟಾರ್ಟ್ ಅಲ್ಪ ಅಂಚೆ ಇತ್ತೆ 8 ಗಂಟೆ ಅಂಡು ಇತ್ತೇಲಿ 8 ಗಂಟೆ ಅಂಡು ಇನ್ನು ಪಿದರ್ಕುಲುದ ನನ್ನ ಪೋಪುನು 10 ಗಂಟೆ ಸ್ಟಾರ್ಟ್ ಬೊಕ್ಕ ನಾಟಕ ಪುರ ಉಂಡಲ್ಪ ಅಮ್ಮೇರು ಪಂಡದು ನಾಟಕ ಉಂಡು ಅಂಚ ಅವನ್ ಪುರ ತೂದು ಬೊಕ್ಕ ಬರ್ಪುನು ಬೊಕ್ಕ ಎಂಕ್ಲ ವೀಡಿಯೋ 10,000 ಮುಟ್ಟ ಜನ ತೂವೊಂದಿಲ್ಲಾರು ಮೆಂತುಲೆ ಆನ 10,000 ಜನರ ಸಬ್ಸ್ಕ್ರೈಬ್ ಮಾಡ್ತಾರೆ ಎಂಕ್ಲೆ ಸಪೋರ್ಟ್ ತಿಕ್ಲೆಕ್ಕ ಹಾಕೊಂಡು ಮುಟ್ಟ ಸಪೋರ್ಟ್ ಆಗ್ಬಿ ಬೊಕ್ಕ ಇತ್ತೆ ಎಂಕಲ್ದ ಗರಡಿ ಜಾತ್ರೆಗೆ ಬೋಪನೆ ಗರಡಿ ಜಾತ್ರೆ ಮುಲ್ಪನೆ ಕಕ್ಕೆ ಪದೋಡ ಒಂದೊಂದು ಇತ್ತೆ ನಮ್ಮ ಮಾತೆಲ್ಲ ಡೆಕೋರೇಷನ್ ಮಂತಿದ್ದೇವೆ ನೆಕ್ಸ್ಟ್ ನಿಕ್ಲೆ ಓ ವಿಡಿಯೋ ಪೋಡು ಅವ್ನು ಕಮೆಂಟ್ ಮಲ್ಪಿ ಕಂಬಿಯಾಗ ಜಾತ್ರೆಗೆ ಅಜ್ಜಿಯರು 50 ರೂಪೀಸ್ ಕೊಡ್ತೀರ ಇದು ಅಂದ್ರೆ ಕಂಪ್ಲೀಟ್ 10 20 30 40 ಅತ್ತು ಮೇಡ್ ದಾಯ್ದದೆಪ್ಪ ಈ ದಾಯ್ತ ಬರದೆಪ್ಪ ಹಂಗ ಗೊತ್ತಿಜಿ ಬೊಕ್ಕೆ ಅನ್ನಕ್ಕೆ ಅತ್ತು ಮೆಂಗ ದಾಯ್ದಂದೆ ತೋರ್ಪನ ಅಂತು ದಾಯ್ತ ಬರದೆ ತೊಂಬಂಬಿನಿ ಇನ್ನೇನು ಗೊತ್ತಿಜಿ ದಾಯ್ತಾನ ದೆಪ್ಪೆ ದಾಯ್ತನ್ಲ ಬೋಡತ್ತ ದಾಯ್ತಂದು ಯಾನ ಐಸ್ ಕ್ರೀಮ್ ದೆತ್ತುಂಡೆ ಬೊಕ್ಕ ಬೊಕ್ಕೆ ಅಂದಾಯ್ತಂದೆ ತೂಕ ಡೆಕೋರೇಟ್ ಅಂತ ಇದು ನಮ್ಮ ರೀಚ್ ಅವನು ಬತ್ತ ಐಟಮ್ ಮಸ್ತ್ ಜನ ಒಳ್ಳೆಯರು ರಶ್ ಒಣ ರಶ್ ಚಾಡು 10 ಜನ ಕುಲ್ದೇವೆ ನಟೆ 10 ಜನ ಕುಲ್ದೇವೆ ಇಕ್ಕಟವನ್ನು ಅನ್ನ ಪ್ರಸಾದವನ್ನು ಸ್ವೀಕಾರ ಮಾಡಿಕೊಳ್ಳುವುದರಿಂದ ಸ್ಟಾರ್ಟ್